ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಯಾನಿಕ್ಲೆನ ಮೋಕ್ಯದ ಮಲ್ಲಿಕಾ ಅಮೀನ್. ವೆಲ್ಕಮ್ ಟು ಮಲ್ಲಿಕಾ ಅಮೀನ್ ಬ್ಲಾಗ್ಸ್ ಚಾನಲ್. ಆ್ಯಕ್ಚುಲಿ ಮಾತೆರ್ಲ ಏನೊಂದು ಉಪ್ಪರ್ ಮಾರೆ ಮೇರಿ ಏಪ ತುಳುಲಿಪಿ ಕ್ಲಾಸ್ ಓಪನ್ ಮಲ್ಪೆ ಬಂತೀರಿ ನನಲ್ಲಾರ್ನ ಸುದ್ದಿ ಇಜ್ಜಿಂದು. ಆ್ಯಕ್ಚುಲಿ ಮಾತಾಡಲ್ಲ ಸಾರಿ ಕೇನ್ಮೇದೆ ಪಂಡ ಏನೊಂಚೂರು ಹೆಲ್ತ್ ಕೈ ಕೊರ್ನಿದ್ದ ಹತ್ರ ಈ ತುಳುಲಿಪಿ ಕ್ಲಾಸ್ ಒಂಚೂರು ಲೇಟ್ ಮಲ್ತೊಂದುಲೆ ಪಂಡ ಇನ್ನೀರ್ದು ಹೋಗ್ತಾ ಶುರು ಮಲ್ಪೆ ಅದು ಹುಷಾರಿಜ್ಜಿ ನಂಜಿ ಯೂಟ್ಯೂಬ್ ಚಾನಲ್ ಪಂಡ ಯೂಟ್ಯೂಬ್ ಚಾನಲ್ ಎಂಚಲ್ಲ ಈ ವಿಡಿಯೋ ಮತ್ತು ಅಪ್ಲೋಡ್ ಮಲ್ಪೊಲಿ ಗೊತ್ತಾಂಡೆ ಮಾತ್ರ ಒಂದು ಪೋದಿತ್ತು ನೆನ್ನ ಆ್ಯಕ್ಚುಲಿ ಪನ್ನೋಡಂಡ ಒಂದು ಪೋದು ಎಂಕೆನ್ನ ಸೊರಕೇನರೆ ಪಂಡ ಕಕ್ಕೆರ ಬರೋ ನಿತ್ತೇನೆ ಕೇನಾಗನೆ ಅಂಚೊಪ್ಪನಾಗ ಓಕೆ ಇನ್ನು ನಮ್ಮ ತುಳುಲಿಪಿ ಕ್ಲಾಸ್ ಓಪನ್ ಮಲ್ಪುಗ ಮಾತಿರ್ಲ ವಿಡಿಯೋ ಎಂಡ್ ಮುಟ್ಟ ತೂಲೆ ಓಕೆನಾ. ಬೊಕ್ಕ ನಿಕ್ಲ ಫ್ಯಾಮಿಲಿಗೆ ಪೂರೇರೆಗ್ಲ ಶೇರ್ ಮಾಡ್ತಂದು ಪ್ಲೇ ಏರೆ ಮಾತ ತುಳುಲಿಪಿ ಕಲ್ಪರೆ ಇಂಟ್ರೆಸ್ಟ್ ಉಂಡ ಅಕ್ಲಡ ಮಾತಿರ್ಲ ಅಕ್ಲಡ ಮಾತಾಡಲ್ಲ ನಿಕ್ಲ ಈ ಚಾನಲ್ ತೂವರೆಗೆ ಪಲ್ನೆ ಓಕೆ ಪಂಡ ಒಂಜಿತ ನಮ್ಮ ಭಾಷೆ ಒಂಜಿ ಎನ್ಮನೆ ಪರಿಚಯದ ಸೇರುನು ಬಂದ ಬೊಕ್ಕ ನಮಗೊಂಚೂರಣ ನಮ್ಮ ಭಾಷೆ ಗೊತ್ತುಪ್ಪಡು ಗೊತ್ತಾಣೆ ದಾಯ ಪಂಡ ಇತ್ತು ತುಳೆ ಮಲಯಾಳಿನ ಪನ್ನಗಕ್ಲಿ ಕೇರಳದಕ್ಲಿ ಪನ್ನಗಕ್ಲಿಗೆ ಮಲಯಾಳಂ ಲ್ಯಾಂಗ್ವೇಜ್ ಗೊತ್ತು ಗೊತ್ತಾಣೆ ಬೊಕ್ಕ ಅವ್ರು ಬರೆಯರ್ಲ ಗೊತ್ತುಂಡು ಪಾತೆರೆಗ್ಲ ಬರ್ಕೊಂಡು ಆಯ್ತು ಬೊಕ್ಕ ತಮಿಳ್ನಾಡು ಪನ್ನಗಲ್ಲ ಅಂಚನೆಕ್ಲೆ ತಮಿಳ್ ಲಿಪಿಲ ಗೊತ್ತುಂಡು ತಮಿಳ್ ಪಾತೆರೆಗ್ಲ ಗೊತ್ತುಂಡು ಆಯ್ತು ಬೊಕ್ಕ ಆಂಧ್ರ ಪನ್ನಗ ತೆಲುಗು ಬರ್ಪುಂಡು ಇತ್ತೆ ನಮ್ಮ ತೂಯರ್ ಪೋಂಡ ಬ್ಯಾಂಗ್ಳೂರು ಉಂಡದೆ ಈ ಕನ್ನಡದಕ್ಕಲೆ ಒಂಚೂರು ಕಮ್ಮಿ ಇಪ್ಪುಡು ಈ ತಮಿಳ್ ತೆಲುಗು ಅವೇ ಪೇರು ಜಾಸ್ತಿ ಗೊತ್ತಾಂಡೆ ಅಂಚಪುನಗ ಇತ್ತೆ ನಮ್ಮೊಂಜಿ ತುಳು ಪಾತೆರ್ನಗೊಂಡದೆ ಒಂಜಿ ಅಕ್ಕಳು ಪನ್ಪೇರು ಈಕಲ್ಲ ಯಾನು ಏತೋಸಲ ಏನ ದುಂಬುದ ಕಂಪನಿ ಯಾನೆ ಚೊರೇರ್ ದಿಂಚಿ ಮಲ್ದೆ ಗೊತ್ತಾಂಡೆ ಅಕ್ಕಳು ಜಸ್ಟ್ ಒಂಜಿ ಪನ್ನಿ ಏತ್ ಪಂಡ ನಿಕ್ಕಲ್ನ ಭಾಷೆಗೆ ಲಿಪಿ ಇಜ್ಜಿಂದೆ ಆ ಒಂಜಿ ಪಾತೆರನೆಂಕ್ ಏತ್ ಬೆಚ್ಚದ ಪಂಡ ಹಿಸ್ಟ್ರಿ ದೆಪ್ಪದು ಬಿಡ್ತಾಕ್ಲೆ ತುಳುಕು ಲಿಪಿ ಇಜ್ಜಿ ಪನ್ನೆಗೋಸ್ಕರ. ಸೊ ನಮ್ಮ ಇತ್ತು ತುಳುನಾಡುಲ್ಲ ಬಂದದ ಬೊಕ್ಕ ತುಳು ಭಾಷೆ ಇಂಚ ಪಾತೆರೋನ ಅಂಚನೆ ನಮ್ಮ ತುಳು ಲಿಪಿಲ ಬರೆಯೋಡು ಅವಕ್ಕೋಸ್ಕರ ಯಾನ್ ಈ ಚಾನಲ್ ಓಪನ್ ಮಲ್ದೆ. ಸೊ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಏರ್ ಪೂರ ವೀಡಿಯೋ ತೂಪುನಕ್ಲು ಸಬ್ಸ್ಕ್ರೈಬ್ ಮಲ್ತು ಜರ ಸೊ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊ ನಮ್ಮ ಇನ್ನಿತ ನಮ್ಮ ಕ್ಲಾಸನ್ನು ಶುರು ಮಲ್ಪುಗ ಬಲೆ ಇತ್ತೆ ಸುರುಕು ಆ ಬರೆನಗ ಉಲ್ಟ ಯೂ ಪಾರ್ದು ಅಲ್ತದ್ದು ಸುರುಳಿ ಪಾರ್ದು ಮಿತ್ತು ಉಲ್ಟ ಮೂಜಿ ಬರೆದು ಲಾಸ್ಟ್ ಗೊಂಜಿ ಸುರುಳಿ ಪಾಡಂಡ ಅಡೆಗ್ ಆ ಆಂಡ್ ಓಕೆ ಅತ್ತ ನಿಕಲ್ ತೂಯಾರ ಇತ್ತ ಆ ಎಂಚ ಬರೆಪುನದು ನಮ್ಮ ಸುರುತ್ತ ಆ ಅಕ್ಷರ ಎಂಚ ಬರೆಪುನದು ಇದು ನಮ್ಮ ಕನ್ನಡದು ನಮ್ಮ ಆ ಇತ್ತಿನೇನೆ ಸಪ್ತ ಆ ಇತ್ತಿನೇನೆ ನಮ್ಮ ಪುರ ಉಲ್ಟ ಮಲ್ತದ ಒಂಚೂರು ಸ್ಟೈಲ್ಡ್ ಪುರ ಬರೆಯಾರಪ್ಪ ದಮ್ಮ ನಿಕಲ್ ತುಳುಲಿಪಿನೊಂಜಿ ಸ್ಟೈಲ್ಡ್ ಬರೆಯಾರ ಪೋಚಿ ದಾಯ ಪಂಡ ಬೆಕ್ಕು ಪುನಃ ಅರ್ಥನೇ ಪೋಪುಂಡು ಒಂದು ಎಂಚೊಂಡ ಅಂಚನೆ ಬರೆಲೆ ಐತೆ ನಮ್ಮ ಈ ಸುರುಳಿ ಆವಡಿ ಈ ಸುರುಳಿ ಮುಲ್ಪರ್ದು ಸ್ಟಾರ್ಟ್ ಆಯ್ನ ಮುಲ್ಪ ಎಂಡ್ ಆಯ್ನ ಸುರುಳಿಲ ಅವು ಸ್ಟ್ರೈಟ್ ಉಡುಪೋಡು ಗೊತ್ತಾನೆ ಒಂಜಕ್ಕೊಂಜಕ್ಕೆ ಸರಿ ಅದುಪ್ಪೋಡು ಸ್ಟ್ರೈಟ್ ಅದುಪ್ಪೋಡು ಈ ನಮ್ಮ ಸ್ಟಾರ್ಟಿಂಗ್ ಬರೆಪಿನ ಯೂಲ್ ಆವಡು ಒಂಜಕ್ಕೊಂಜಕ್ಕೆ ಕರೆಕ್ಟ್ ಅದುಪ್ಪೋಡು ಗೊತ್ತಾನೆ ಬೊಕ್ಕ ಅವನು ನಿಕ್ಕಲು ನನ್ನ ಸ್ಟೈಲ್ ಮಲ್ಪೆರಪೋದು ಅವಕ್ಕೆ ಉಪ್ಪುನ ಮರ್ಯಾದೆ ತೆಪ್ಪುನ ಓಡಿಸಿದೆ ಪಂಡ ನಮ್ಮ ಕನ್ನಡ ನಿಕ್ಲ ಗೊತ್ತುಪ್ಪು ಈ ಒಂಜ ಆ ಎಂಚೆತ್ತಿನ ಇಂಚ ಸಪ್ತಡಿತ್ತಿನ ಕೆಲವು ನೋಟ್ಸ್ ಬರೆನಗ ಈ ಆ ಇಂಚಡು ಪೋಪುಂಡು ಗೊತ್ತುಂಡೆ ಪಂಡ ಕ್ರಾಸ್ಡ್ ಬರೆಪೇರು ಅಂಚ ಈ ತುಳುಲಿಪಿನ ಪುರ ಬರೆಯರಾಗ ಅಪ್ಪುಜಿ ಗೊತ್ತಾನೆ. ನೆಕ್ಸ್ಟ್ ಅಕ್ಷರ ಮಲ್ಲ ಆ ಇತ್ತೆ ಮಲ್ಲ ಆ ಎಂಚ ಬರೆಪುನ್ ಪಂಡ ಎಲ್ಯ ಆ ಬರೆಪುಲಕ್ಕನೆ ಬರೆದು ತಿರ್ತುರ್ದೊಂಜಿ ನಮ್ಮ ಗೆರೆನ್ ಒಯ್ಪೋಡು ಸುರುತ್ತ ಸುರುಳಿ ಮುಟ್ಟ ಓಕೆ ತೆನಿಕಲ್ ನೆಕ್ಸ್ಟ್ ಅಕ್ಷರ ತುಯ್ಯನ್ ಮಲ್ಲ ಆ ಎಂಚ ಬರೆಪುನ್ ಪಂಡ ಸೇಮ್ ನಮ್ಮ ಎಲ್ಯ ಫಸ್ಟ್ ಆ ಎಂಚ ಬರೆಪನ ಅಂಚನೆ ಬರೆರೆ ಮಾತ್ರ ಒಂದು ತಿರ್ತು ಒಂಚೂರು ಲೈನ್ ಒಂಚು ಎಕ್ಸ್ಟ್ರಾ ಉಂಡು ಆ ಲೈನ್ ಲಾತೆ ನಿಕ್ಲಿತ ಆ ಲೈನ್ ಬರೆಪರದ ಅವು ಇತ್ತೆ ಫಸ್ಟ್ ಸುರುಳಿದ ತಿರ್ತೆ ಉಪ್ಪೋಡು ಐಡ್ದು ಎದುರ್ಕೊನಾರೆ ಗಿಜ್ಜಿ ಗೊತ್ತಾಂಡೆ ಎಂಚ ಬರೆಪರ್ ಪಂಡ ಫಸ್ಟ್ ಆ ಎಂಚ ಬರೆಪರ ಫಸ್ಟ್ ಆ ಸೇಮ್ ಅಂಚನೆ ಬರೆಯರೆಗ್ ಅದಕ್ಕೊಂದು ತಿರ್ತೊಂಜಿ ಲೈನ್ ಒಂಚು ಎಕ್ಸ್ಟ್ರಾ ಇದು ನೆಕ್ಸ್ಟ್ ಅಕ್ಷರ ಬರ್ತದೆ ಈ ಇತ್ತೆ ಈ ಎಂಚ ಬರೆಪುನ್ ಪಂಡ ನಮ್ಮ ಕನ್ನಡದ ಈ ತಲಕನೆ ಮಾತ್ರ ಅಲ್ಪ ನಮ್ಮ ತಿರ್ತು ಸುರುಳಿ ಕೋರ್ಪುನ ಅಲ್ಪ ಲೈನ್ ಹೋಯ್ತನ್ನ ಆಂಡ್ ಓಕೆ ನೆಕ್ಸ್ಟ್ ಅಕ್ಷರ ಈ ತುಯ್ಯರತೆ ಈ ನಮ್ಮ ಸೇಮ್ ಒಂಚೂರು ಕನ್ನಡದ ಲಕನೆ ಈ ಸ್ಟಾರ್ಟಿಂಗ್ ನಮ್ಮ ಮಿತ್ ಮೂಜಿ ಪಾಡ್ನ ಬಟ್ ನಮ್ಮ ತಿರ್ತು ಒಂಜಿ ಸ್ಟ್ರೈಟ್ ಲೈನ್ ಒಯ್ಪೋತೆ ಅವು ಮಿತ್ತದ ಮೂಜಿ ಬರೆಪತೆ ಐತೆ ಸ್ಟ್ರೈಟ್ ಗುಪ್ಪೋಡು ಗೊತ್ತಾನೆ ತಿರ್ತದ ಲೈನ್ ಒಯ್ಪುನಲ್ಲ ಒಕ್ಕ ಮಿತ್ತಿತ್ತ ನಮ್ಮ ಮೂಜಿ ಬರೆಯನಲ್ಲ ಅವಳ ಒಂಜೇ ಲಕ್ಕೊಪ್ಪೋಡು ಮೂಜಿಲ ಗೊತ್ತಾನೆ ಪಂಡ ಆ ಈ ಬರೆಪುನಲ್ಪ ನಮ್ಮ ಮೂಜಿ ಇತ ಮುಲ್ಪ ಒಂಜಿ ಆರೋ ಮಾರ್ಕ್ ಪಾಡ್ ತೋಷ್ಪದೆ ನಿಕ್ಲೆಗ್ ಅಂಚನೆ ಉಪ್ಪೋಡು ಗೊತ್ತಾನೆ ಇತ ಏನ ಆಟ್ಲ ಸುರುಡ್ಲ ನಿಕ್ಲೆಗ ಆರೋ ಮಾರ್ಕ್ ಪಾಡ್ದು ತೋಷ್ಪದೆ ಆ ಆರೋ ಮಾರ್ಕದ ಪೆಂಚೊಂಡ ಅಂಚನೆ ನಿಕ್ಲು ಬರೆಯೋಡು ಪಂಡ ಒಂಜಿ ಎತ್ತು ತಗ್ಗು ಅಂಚಪುರ ಮಲ್ಪೆರೆಗ್ ಬಲ್ಲೆ ಗೊತ್ತಾಂಡೆ ಪಂಡ ಅವಕ್ಕೆ ಉಪ್ಪುನ ಒಂಚೂರು ಅರ್ಥನೇ ಚೇಂಜ್ ಆಪುಂಡು
ಅವಕ್ಕೋಸ್ಕರ ಇತ್ತೆ ನೆಕ್ಸ್ಟ್ ಅಕ್ಷರ ಮಲ್ಲ ಈ. ಓಕೆ, ಇತ್ತೆ ಮಲ್ಲ ಈ ಎಂಚ ಬರೆಪುನ್ ಪಂಡ ಸೇಮ್ ಎಲ್ಯ ಈ ಬರೆದು ನಮ್ಮ ಕನ್ನಡದ ಏನು ಉಲ್ಟ ಮಲ್ತದ ಬರೆಂಡ ಅಡೆಗೋ ಮಲ್ಲ ಈ ಆಪುಂಡು. ಓಕೆ, ನಿಕ್ಕಲು ಮಲ್ಲ ಈ ತುಯ್ಯರ್ ಸೇಮ್ ನಮ್ಮ ಎಲ್ಯ ಈ ಸ್ಟಾರ್ಟಿಂಗ್ ಬರೆಯೋಡು ಬೊಕ್ಕ ನಮ್ಮನ ಕನ್ನಡದ ಎ ಉಂಡತೆ ಅವನೇ ಸೇಮ್ ಅದು ಉಲ್ಟ ಬರೆಯೋಣ ಆಡು ಎ ಗೊತ್ತಾಡೆ. ಅವು ಲಂಚನೆ ಅವನು ನಿಕ್ಕಲು ಏನ ನಿಕ್ಕಲು ಒಂಚೂರು ಸ್ಟೈಲ್ ಅದು ಇಂಚ ಪೂರ ಬೆಂಡು ಮಲ್ಪರೆ ಹೋಚಿ ಅವು ಬೇತನೆ ಆಪುಂಡಲ್ಲಿ ಬರ್ತ ಗೊತ್ತಾಡೆ. ಸೊ ನಮ್ಮ ಈ ಮಲ್ಲ ಈ ಎಂಚ ಬರೆಯಪ್ಪ ಪಂಡ ಫಸ್ಟ್ ಸ್ಟಾರ್ಟಿಂಗ್ ಎಲ್ಯ ಈ ಬರೆದು ನೆಕ್ಸ್ಟ್ ನಮ್ಮ ಕನ್ನಡದ ಏನು ಉಲ್ಟ ಮಲ್ತು ಬರೆಯೋಣ ಆಡು. ಅವನು ನನ್ನ ನಿಕ್ಕಲು ಅರ್ಧಡ್ ಇಂಚ ಬರ್ತದ ಅರ್ಧರ್ದು ಉಂಟು ಮೂಜಿ ಬರೆಪ್ಲಕ ಅವು ಪೂರ ಅರ್ಥ ನೆಪ್ಪಂದ ಇಕ್ಕ ಗೊತ್ತಾಂಡೆ. ಇತ ನಮ್ಮ ಈಶ್ವರ ಬರೆಪುನಾಗಲ್ಲ ಬರೆನಾಗಲ್ಲ ಎಂಕೆ ಪಂಡ ತುಳು ಪುಳ್ಕ ಅವನು ಇತ ನಮ್ಮ ಮಲ್ಲ ಈ ಬರೆನಾಗ ಇಟೊಂಜಿತ ನಮ್ಮ ಇಂಚ ಎ ಕೊರ್ಪದೆ ಏ ತಲಕ ಉಲ್ಟ ಎ ಬರೆಪದೆ ಅವಿತ ನಿಕ್ಲು ಬರೆನಾಗಲ್ಲ ಅದೇ ಅವನು ಮೀನು ಅರ್ಧಡು ಅಂತ వచ్చి ಆಯ್ತು ಅರ್ಥ ಬೇತ ಹಾಕೊಂಡು. ಓಕೆನಾ, ಇತ ನಮ್ಮ ದಾದ ಪಂಡ ತುಳುಲ ಮಲಯಾಳಂಲ ನಮಕೊಂಥರ ಸೇಮ್ ಗೊತ್ತಾಡೆ. ತುಳುಟಿತ ನಮ್ಮ ಅರ್ಧಡು ಉಂತೈನ ಮಲಯಾಳಂಡು ಚೂರು ಉದ್ದ ಕೊಂಡ ಅವು ಮಲಯಾಳಂ ಆಪುಂಡು. ಇತ ಏರ್ಪುರ ತುಳುಲಿಪಿ ಎಂಡು ಮುಟ್ಟ ಕಲ್ಪರ ಅಕ್ಲೆಗ್ ಮಲಯಾಳಂ ಓದರೆಗ್ಲ ಈಸಿ ಬರೆಯರೆಗ್ಲ ಈಸಿ ಗೊತ್ತಾಂಡೆ. ಆ್ಯಕ್ಚುಲಿ ದಾದ ಪಂಡ 95% ಅತ್ತು ಪನ್ಪುಜಿ 75% ಮಲಯಾಳಂಲ ಬೊಕ್ಕ ನಮ್ಮನ ತುಳುಲ ಸೇಮ್ ಪಂಡ ಸೇಮ್ ದಿಟ್ಟು ಸೇಮ್. ಬಟ್ ನಮ್ಮ ಅರ್ಧಡಂತೈನ ಆಲ್ಪರ್ದಿನ ಚೂರು ಫುಲ್ ಹುಡ್ಕೊಂಡು ಕಂಪ್ಲೀಟ್ ಮಲ್ಪುಡ ಆತೆ ಮಲಯಾಳಂ ಉಪ್ಪುನ. ನೆಕ್ಸ್ಟ್ ಅಕ್ಷರ ಬರ್ತದು ಉ. ಇತ್ತೆ ಉ ಎಂಚ ಪಂಡ ಸುರುಳಿ ಪಾರ್ದು ನಮ್ಮ ರಡ್ಡು ಬರೆಯಲಕ ಬರೆಂಡ ಅಂಡು. ಇತನಿಕ್ಲು ಊ ತುಯ್ಯರ್ ಊಟಿತನಿಕ್ಲು ರಡ್ಡು ಬರೆಯಲಕ ಬರೆಂಡ ಆನಂದ ಎನ್ಯರ್. ಬಟ್ ಅವನು ನಮ್ಮ ರಡ್ಡು ಇಂಚ ಪುರ ಬರೆಪ ಅವನು ನಮ್ಮ ಅಂಚ ಬರೆಯರೇಗ್ ಬಲ್ಲಿ ಇತನಿಕ್ಲು ಮುಲ್ಪ ಇತ ಊ ತುಯ್ಯರದ ಊಟಿತನಿಕ್ಲು ಇಂಚ ಕಂತದ ಮೀನು ಐತೆ ನಮ್ಮ ಲಾಸ್ಟ್ ಒಂದು ಗೆರೆ ಒಯ್ಪೋದೆ ಅವ್ನು ಮೀನಿಕ್ಲು ಇಂಚ ಮಿತ್ತು ಕಂತಂಡ ಅವು ತಪ್ಪಾಪುಂಡು ಗೊತ್ತಾಂಡೆ. ಅವು ನಮ್ಮ ತುಳು ಲಿಪಿಟ್ ಅಂಚ ಬರೆಪುನು ಅಂಚ ಬರೆಯರ ಆಪುಂಡು ಗೊತ್ತಾಂಡೆ. ಅಂಚ ನಿಕ್ಲು ಅವನು ಸುರುಳಿಲ ತಪ್ಪೆರವಲ್ಲಿ ಸುರುಳಿ ಇಜ್ಜದ ಮೀನಿ ಪುರ ಬರೆಯಂಡಲ ಅವಳ ಮಾತಲಕ್ಕನೆ ಆಪುಂಡು ಗೊತ್ತಾಂಡೆ. ಸೊ ನಿಟ್ಟು ನಮ್ಮ ತುಳು ಲಿಪಿಡು ಒಂದೊಂದು ಸುರುಳಿಲ ಇಂಪಾರ್ಟೆಂಟ್. ನಮ್ಮ ಇತ ಕನ್ನಡದ ಸುರುಳಿ ಬಿಡ್ದು ಅವು ಇತ ನಮ್ಮ ಕನ್ನಡದ ಲಿಪಿನ ಮಗತ್ತದ ಬುಡ್ತ ಗೊತ್ತಾಂಡೆ. ನಿತ ಅಂಚನಿಗಳು ತುಳು ಲಿಪಿನ ಮಲ್ಪೆರ ಬೋಂಡ ಆಯ್ಕೆ ಅರ್ಥ ಒಪ್ಪುಜಿ ಅವನೊಂಜಿ ನೆನಪುಡ್ತೀವಲ್ಲ ತುಳು ಲಿಪಿ ನಿಕ್ಲ ಅಂಚ ಉಲ್ಟ ಪಲ್ಟ ಮಲ್ಪೆರ ಬೋಂಡ ಅವಕ್ಕೆ ಅರ್ಥ ನೆಪ್ಪಂದು. ಓಕೆನಾ, ಇದ ನಮ್ಮ ನೆಕ್ಸ್ಟ್ ಅಕ್ಷರ ಊ ಪಂಡ ಮಲ್ಲ ಊ. ಇತ್ತ ಮಲ್ಲ ಊ ಎಂಚ ಬರೆಪುನ್ ಪಂಡ ಸೇಮ್ ಎಲ್ಯ ಊ ಬರೆದು ತಿರ್ತು ಒಂಜಿ ಉಲ್ಟ ದೀರ್ಘ ಕೊರ್ನಾಣ್. ಇತನಿಕ್ಲು ಮಲ್ಲ ಊ ತೂಯರ್ ಎಂಚೆತ್ತನ್ ಪಂಡ ಸೇಮ್ ಎಲ್ಯ ಊ ತಲಕನೆ ಐಕೊಂಜಿ ತಿರ್ತಿರ್ದೊಂಜಿ ಇಂಚ ನಮ್ಮ ದೀರ್ಘ ಕೊರ್ಪತೆ ಅಂಚ ಅವ್ರು ಉಲ್ಟ ದೀರ್ಘ ಲಕ ಇಂಚ ಕೊರ್ನಾಣ್. ಓಕೆನಾ, ಒಂಥರ ಚಂದ್ರದ ಆಕೃತಿ ಲಕ ಉಲ್ಟ ದೀರ್ಘ ಹೋಯ್ತಣ್ಣ ನಮ್ಮ ಸೇಮ್ ವಂಚನೆ ನಮ್ಮ ಎಲ್ಯ ಹೂ ಎಂಚ ಬರೆಪ ಅಂಚನೆ ಮಲ್ಲ ಹೂಲ ಬರೆಯಾರ ನಿಟ್ಟೊಂಜಿ ನಮ್ಮ ಒಂಜಿ ಹೆಚ್ಚ ಒಂಜಿ ದೀರ್ಘ ಲಕ ಕೊರ್ನ ಅನ್ಕೋತಾನೆ ತಿರ್ತಿರ್ದು. ನೆಕ್ಸ್ಟ್ ಇದು ನಮ್ಮ ಹೂ ಆಂಡು ಹೂ ಖಾಲಿ ನಮ್ಮ ಇತ್ತ ಕ ಪೂರ ಬನ್ಪದೆ ಕ ಅಂಚ ಬನ್ಪದೆ ಅಂಚನೆ ತುಲೆ ಎಂಕ್ ಹುಷಾರಿಜ್ಜಿದ್ದು ನೆಟ್ಲ ಗೊತ್ತಾಪಣ ಎನ್ನ ವಾಯ್ಸ್ ಅನ್ನೊಂದು ರಬ್ಬರ್ ಪಾರ್ದು ಒಯ್ತಿಲಕ್ಕ ಒಯ್ತೊಂದುಂಡು ಮಲ್ಲೆದ್ ಬುಡ್ಕ ಅವೇ ಇತ್ತೆ ನಿಟ್ಟು ನಿಕಲ ಕ ಪುರ ತೂಪಾರ ತಂಚನೆಂದು ಹೂ ಗೊತ್ತಾಂಡೆ. ಹೂ ನೆಂಚ ಬರೆಪುಣ್ ಪಂಡ ಸೇಮ್ ಇತ್ತೆ ನೆಟ್ ನೆಕ್ಸ್ಟ್ ದ ಗಿಫ್ಟ್ ತೋಷ್ಪವೆ ತುಲೆ ಅಂಚ ಬರೆಪುಣ್ ಒಂದು ಸೇಮ್ ಎಲ್ಯ ಹೂ ಬರೆದು ಮಿತ್ ಚಂದ್ರ ಕೊರ್ನ ಅವು ಹೂ ಆಪುಣ್ ಇತ್ತೆ ತೂಯರದ ಗಿಫ್ಟ್ ತೂಯರದ ಸಾರಿ ಮಾತಾಡಲ್ಲ ಕ್ಷಮೆ ಉಪ್ಪಾಡೆ. ಈ ಒಂದು ವಿಡಿಯೋ ಮಾತ್ರ ನಿಕ್ಲೆಗೆ ಇಂಚಿನ ಒಂಚೂರು ಕಿರಿಕಿರಿ ಒಂಜಿ ಕೇನಿರತಿಕ್ಕು. ನೆಕ್ಸ್ಟ್ ವಿಡಿಯೋದಕ್ಕೆ ಇಂಚಿನ ಒಂಚೂರು ಕಿರಿಕಿರಿ ಉಪ್ಪಂದೆ ಪಂಡ ಯಾನ ಪಂಡ ವಿಡಿಯೋ ಅಪ್ಲೋಡ್ ಮಾಡ್ಪುನ ಪಂಡ ಲೇಟ್ ಅನ್ಪಂದು ಇತ್ತೆಂಚೊಲ್ಲೆನ ಪ್ರೆಸೆಂಟ್ ಅದು ಐಟೆ ನಿಕ್ಲೆ ವಿಡಿಯೋ ಅಪ್ಲೋಡ್ ಮಲ್ತಂದುಲ್ಲೆ ಪಂಡ ಒಂಚೂರು ವಾಯ್ಸ್ ದಾದ ಮನ್ಪೇರೆ ಸಮಯ ಇಜ್ಜಿ ಅವೇಟೈತೆ ಅಡ್ಜಸ್ಟ್ ಮಾಡ್ಪಿಲ್ಲ ಒಂಚೂರು ನಡು ಕಿರಿಕಿರಿ ಅವ ಈ ಕೆಮ್ಮ ಪೂರ ಕೇನಾಗ ಆನಲ್ಲ ಒಂಚೂರು ಅಡ್ಜಸ್ಟ್ ಮಾಡ್ಬಿಲೆ. ಈ ಒಂಜಿ ವಿಡಿಯೋ ಮಾತ್ರ ಅಡ್ಜಸ್ಟ್ ಮಾಡ್ಬಿಲೆ ಬಾಕಿದ ಪೂರ ಒಂಜಿ ಕೆಮ್ಮ ಪೂರ ದಾಲ ಬರ್ಪುಜಿ ಗೊತ್ತಾನೆ. ಸೊ ಇತನಿಗೆ ತೂಯರತ ಪಂಡ ಇತ ತೂಯರತ ಅವರದಾದ ಪಂಡ ಮಿತ್ತೊಂಜಿ ಚಂದ್ರ ಐತೆ ಚೊಪ್ಪುನ ಅಂಚ ಪಾಡ್ಯಾರ ನಾಡು ಅವು ಮಾತೆಟ್ಲೈತೆ ಕಾ ಬರೆನಗಲ ಕ ಬರೆನಗಲ ಐಕ್
ಚಂದ್ರನ ಒಂಜಿ ಅಡಿಯೊತ್ತಲಕ ಮಿತ್ತು ಕೊರ್ನಾಡ್ ಆತೆ. ಸೊ ಇನಿಕ್ ಏತಾಣ ಅಕ್ಷರ ನಿಕ್ಲೆ ಲೆಕ್ಕ ಪಾಡ್ಲೆ ಆ ಆ ಇ ಈ ಉ ಉ ಉ ಪಂಡ ಟೋಟಲ್ ಅದು 7 ಪಂಡ ಈ ನಮಕ್ ಉ ಪನ್ಪಿನ ಆತ್ ಯೂಸ್ ಆಪುಜಿ ಬಾಕಿದ ಪೂರ ಅಕ್ಷರ ಇಂಚ ಯೂಸ್ ಆಪುಂಡು ಇಂದು ಒಂಜಿ ಅಕ್ಷರ ಆತ್ ಯೂಸ್ ಆಪುಜಿ ಬಟ್ ನಿಕ್ಲೆ ಗೊತ್ತು ಪಡ್ ഞാൻ ಪಂದು ಬಿಡ್ನಿ ಓಕೆನಾ. ನನ್ನ ದಾದ ಪಂಡ ನನ್ನ ಬಾಕಿ ಒರಿದಿನ ಅಕ್ಷರ ನಿಕ್ಲೆಗ್ ನೆಕ್ಸ್ಟ್ ದ ಕ್ಲಾಸ್ ಪಂದು ಕೊಡ್ಪೆ ಓಕೆನಾ. ಇದೆಂದು ನಿಕ್ಕಲು ಎಂಚಿನ ಮಲ್ಪೊಡು ಪಂಡ ಸುರುಕ್ಕಾದ ನಿಕ್ಕಲು ಒಂಜರ ಅಡ್ಡಿಗೆರೆತ ಬುಕ್ಕ ರಡ್ಡಿಗೆರೆದ ಬೆಸ್ಟ್ ಮೂಜಿಗೆರೆತ ಬುಕ್ ಕಾಪಿ ಬುಕ್ ಐಟ್ ಒಂದೊಂದು ಅಕ್ಷರ ಅಲ್ಲ 5 ಸಲ ಬರೆಯಲ್ಲ ದಪ್ಪ ಯಾಮ್ ಬರೆತೆ ಎಂಕ್ ಯಾಮ್ ಬರೆಬೇಕು ನಿಕ್ಕಲ್ ಬರೆಜಿಂಡ ಉಲಾಯದ ಒಂಚೂರು ಬಿಜಿ ಬಿಜಿ ಆಪಣೆ ಎಂಕ್ ಅಂಜೋಡ ಅಂಚತ್ತು ಯಾನ್ ಕಲ್ಪುನಾಗ ಯಾನ್ ಬರೆತೆ ಗೊತ್ತಾಂಡೆ. ಆ್ಯಕ್ಚುಲಿ ನಿಕ್ಲೆ ಪನೋಡಾಂಡ ಯಾನು ದುಂಬು ತುಳುಲಿಪಿ ಕಲ್ಪುನಾಗ ಎಂಕ್ ಸರಿಯಾದ ತುಳು ಪಾತ್ರೆಗೆ ಅದು ಬರೋಂದಿತ್ತು ಪಂಡ ಮೇನ್ ವರ್ಡ್ಸ್ ಒಂಚೂರು ಕಟ್ಟೊಂದಿತ್ತಂಡು ಅವು ನಾನು ಕಾಲೇಜ್ ಪೋನಾಗಲ್ಲ ಆತೆ ಅಕ್ಲೆ ಗೊತ್ತಿತ್ತು ನಾನು ತುಳು ಎಂಚ ಪಾತ್ರೆ ಒಂದಿತ್ತೆ ಅಕ್ಲೆ ತೆಂಗೆ ಪನ್ಪೇರು ಗೊತ್ತಾ ನಾನು ತುಳು ಟು ವ್ಲಾಗ್ ಮಲ್ಪೆ ಪನ್ನಾಗಲ್ಲ ನಿನ್ನೆ ಈ ಸರಿ ತುಳು ಅಕ್ಲು ಕೇನೆ ಬಲಿಪಡು ಬಟ್ ಯಾನು ಓಕೆ ಯಾನು ತುಳು ಲಿಪಿ ಎಂಚ ಕ್ಲಾಸ್ ಕಲ್ತೀನಿ ಪಣ್ಣ ಹಿಂಗೆ ಜೈ ತುಳುನಾಡು ಒಂದು ಟೀಮ್ ದಕ್ಕಲು ಮಾತೆರೆಗ್ಲ ಪಂಡ ತುಳುಲಿಪಿ ಕ್ಲಾಸ್ ಫ್ರೀ ಆದ್ ಮಲ್ತೊಂದುಲ್ಲೇರು. ಸೊ ಅಕ್ಲ್ಡ ಯಾನ್ ಕಲ್ತದು ಎಕ್ಸಾಮ್ ಬರೆದು ಎಕ್ಸಾಮ್ ಪಾಸ್ ಆದ್ ಅವಕ್ಕೆ ಸರ್ಟಿಫಿಕೇಟ್ಲ ತಿಕ್ಕೊಂಡು ಐಡ್ ಬೊಕ್ಕದ ಅದಂಡು ಪಂಡ ಐಡ್ ಬೊಕ್ಕ ಯಾನ್ ಒಂಜಿ ವಾಟ್ಸಪ್ ಒಂಜಿ ಯಾನೇ ಓನ್ ಅದು ಗ್ರೂಪ್ ಮಲ್ತದು ಅಕ್ಲೆ ಕಲ್ಪದು ಅಕ್ಲ ಎಕ್ಸಾಮ್ ಪೂರ ಬರೆಯರು. ಸೊ ಎಂಕೊ ಪಂಡ ನಮಕಿತ್ತು ಗೊತ್ತಿತ್ತಿನ ವಿದ್ಯೆನ ಏಪಲ ಒರಿಯಾಗ ನಮ್ಮ ಪಟ್ಟೊಡಿಗೆ ಗೊತ್ತಾನೆ ದಾದ ಬೋಪುಂಡದೆ ನಮಗೊಂಚೂರು ಜಾಸ್ತಿ ನಾಲೆಜ್ ಬರ್ಪುಂಡು ಅಕ್ಲೆಗ್ಲ ಒಂಚೂರು ನಾಲೆಜ್ ತಿಕ್ಕಿಲ್ಲ ಕಾಪುಂಡು ಅವಕ್ಕೋಸ್ಕರ ಏನು ನಿಕ್ಲೆಗ್ಲ ಒಂದು ತುಳುಲಿಪಿ ಕಲ್ಪ ಹೊಡ್ಪಂದೊಂಜಿ ಬತ್ತೆ ನನ್ನ ಜಾಸ್ತಿ ಪಾತ್ರೆ ನಂದು ಸೌಂಡ್ ಬಾಕ್ಸ್ ಕಮ್ಮಿ ಬರೋದುಂಡಾಲಿ. ಸೊ ಇನಿಕ್ಕೆ ಈ ಕ್ಲಾಸಿನ ಏನು ಉಂತವೆ ನಿಕ್ಲೆಗೆ ಈ ಕ್ಲಾಸ್ ಇಷ್ಟ ಆದಿತ್ತಿಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆ ಕಮೆಂಟ್ಲ ಮಲ್ಪಲೆ ಕಮೆಂಟೆಡ್ ದಾದ ಮನೆ ಪಂಡ ದಾದಾನಲ್ಲಿ ಎಂದ ಬಾಯಿಡ್ದೊಂದು ಮಿಸ್ಟೇಕ್ ಆದಿತ್ತಿಲ್ಲ ಅವನೊಂದು ಪಂದು ಬಿಡ್ಲೇವೆ ಪಂಡ ಎಂಕು ಗೊತ್ತಾಪುಜಿ ಯಾನ್ ಪಾತೆರ್ನ ಕರೆಕ್ಟ ರಾಂಗ್ ಅಂದ್ ಎಂಕು ಗೊತ್ತಾಪುಜಿ ಗೊತ್ತಾಂಡೆ. ಸೊ ನಿಕ್ಕಲೊಂದು ಪಂದು ಬಿಡ್ಲೆ ಪಂಡ ಕರೆಕ್ಟ್ ಉಂಡ ಇಜ್ಜ ಬಂದು ಅವನು ಏನೋ ಇತ್ತನಿಕ್ಲ ಮಾತಾಡಲು ಪನ್ಪುಂದದ ಪಂಡ ಏನೋ ಏ ಪಂಡಲ್ ಒಂಜಿ ರಾಂಗ್ ಆದಿತ್ತುಂಡ ದಯಮಲ್ತದ ಅವನೊಂದು ಕಮೆಂಟ್ ಬಾಕ್ಸ್ ಪಂದು ಬಿಡ್ಲೆ ದಯ ಪಂಡ ನೆಕ್ಸ್ಟ್ ಟೈಮ್ ಅವು ಏನಿರ್ತದ ರಾಂಗ್ ಆಯ್ರ ಬಲ್ಲಿ ಐಕೋಸ್ಕರ ದಾದ ಪಂಡ ಅವೇ ಪಂಡ ಅದೈತೆ ನಿಕ್ಲ ಅವ್ನು ಮೂಜಿಗೆರೆತ್ತ ಬುಕ್ಕುಡು ಒಂದೊಂದು ಅಕ್ಷರ 5 ಸಲ ಬರೆಯಲೆ ಬೊಕ್ಕದಾದ ಪಂಡ ನಿಕ್ಕಲು ಕಲ್ತೊಂದು ಪೋಯ್ನೆ ತಕ್ಕ ಒಂಜಿ ಇತ್ತ ನಮ್ಮ ದಾದ ಪಂಡ ತುಳು ಈ ನಮ್ಮ ಕವನ ಪೂರ ಬರೆದುಪ್ಪರು ಗೋದಾಂಡೆ ಅವೇನು ನಿಕ್ಕಲು ಜಸ್ಟ್ ಒಂದು ತೂಲೆ ಒಂದೊಂದು ಅಕ್ಷರನೆಲ್ಲ ಅಲ್ಲ ಅಂದು ನಿಟ್ಟ ಆ ಉಂಡು ನಿಟ್ಟು ಮಲ್ಲ ಆ ಉಂಡು ಅವು ಪೂರ ನಮಕ್ ಗೊತ್ತಾಪುಂಡು ಗೊತ್ತಾಂಡೆ ಐಕೋಸ್ಕರ ಪನ್ಪುನು ಆಂಡು ಇಡೇಗ ಇನ್ನಿತ ಕ್ಲಾಸ್ ನಾನು ಎಂಡ್ ಮಲ್ಪೆ ದಾದ ನಿಕ್ಲೆಗ ಮಿನಿ ಡೌಟ್ ಇತ್ತಿಂದ ಒಂದ್ ಕಮೆಂಟ್ ಇಟ್ಟು ಪಂದು ಬಿಡ್ಲೆ ಪಕ್ಕ ಅದಾದ ಪಂಡ ನಿಕ್ಲ ಫ್ಯಾಮಿಲಿ ದಕ್ಲೆಡ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆಡ ಮಾತಾಡಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಡೀಗೆ ನನ್ನ ಕ್ಲಾಸ್ ಒಂಜಿ ಉಂತವೆ ನೆಕ್ಸ್ಟ್ ದ ಕ್ಲಾಸ್ ನಮ್ಮ ತಿಕ್ಕಗ ಸೋಲ್ಮೇಲೆ